ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕಲು ರೆಡಿ ಆತ ಇನ್ನು ಸಂಡೇ. ಇಂಕಲು ಬಾಲೆ ತೊಟ್ಟಿಲು ಪೋಂದುಲ್ಲ. ಲಾಸ್ಟ್ ಟೈಮ್ ನಾನೊಂಜಿ ವೀಡಿಯೋ ಪಾಡುತ್ತೆ ಬಯಕೆದ ಬಂಟ್ವಾಳ ಪೋತಿನ ಅವೇ ಆಗಲ್ಲ ಬಾಲೆ ತೊಟ್ಟಿಲು ಪಡೆಯನ್ನ ಹಸ್ಬೆಂಡ್ನ ಅಕ್ಕನ ಮಗಲೇನು ಈಗ ಆಯ್ಶು ರೆಡಿ ಆಯ್ತು. ಆಯ್ಶು ನಂಜಿ ಕ್ವಶನ್ ಕೇನು ಆನ್ಸರ್ ಅಂತಲೇ ಬಿಗ್ ಬಾಸ್ ರಕ್ಷಿತ್ ಶೆಟ್ಟಿ ರಿಟರ್ನ್ ಆಗ್ತಿರೋದು ಖುಷಿ ಅಲ್ಲ? ಬಾಯ್ ಖುಷಿ ಅಣ್ಣ ಕೋಡೆ ಬೊಕ್ಕ ತೂಂದುತ್ತಿ ಈಗ ರಡ್ಡು ನೆರಿಯೇ ಈಗ ರಡ್ಡು ನೆರಿಯಾನ ಆಯ್ ಪಿದಣ್ಣಗ ಗಾಡಿ ಬಸ್ ಒಂದು ಒಂತೆ ಪಿದೈ ದೀಪೆಂಡು ಗೇಟು ನಂಜಿ ಅಂಚೆ ಒಂಜಿ ರೋಡ್ ಬಲ್ಲಿ ಅದು ಎತ್ತನದ ಕೆಪ್ಪಲ ಕಲ್ತೆ ಓಕೆ ಇಂಕ ನನ್ನ ಪೋದಲ್ಲಿ ತಿಕ್ಕುವ ಇಂಕ ಬೊಕ್ಕ ವೀಡಿಯೋ ಮಾಡ್ತಾರೆ ತಿಕ್ಕು ಜನ ಟೈಮ್ ಆಂಡು 15 ಗಂಟೆ ಅವಂಗತ್ತಂಡು ರಪ್ಪ ಪೋಕ ಗಾಡಿಡೆ ಪೋಪ ಇಂಕಲ್ ಒಂಚೂರು ಲೈವ್ ಪೋರೆಗೊಂಡು ಫ್ಯಾನ್ ಆಫ್ ಮಾಡಿ ಫುಡ್ ಪಾಡ್ಯಾರಾ? ಓಕೆ ನನ್ನ ಪಿದ್ದಾಡ್ಗ ಲೇಟ್ ಆಂಡು ಗಂಟೆ ಆಂಡು ಅಲ್ಪ ಬಂಟ್ವಾಳದಾಗ ಬರ್ತಿರೋದಾನೆ ಉಡುಪಿಗೆ ನಮ್ಮ ಮೂಲೆ ಅಲ್ಲ ನಲ್ಲ ಒಂದು ಲೈಟ್ ಇಪ್ಪಡ ಅಕ್ವೇರಿಯಮ್ದ ಸರಿ ಒಂಚೂರು ಕೀಪಾಡು ಓಕೆ ಪಕ್ಕ ಅಲ್ಪ ಪೋದು ತಿಕ್ಕುವೆ ಈ ಉಂಡು ಎಂಕ್ರಿತ್ತೆ ಇಲ್ಲ ಕೈತಾಲ್ ಬತ್ತ ನೆಟೆ ಒಂಚೂರು ಉಳ್ಳಾಯಿ ರೋಡ್ ಮಾತ್ರ ಒಂಚೂರು ಪೂರೆ ಬಂಗ ಒಂಚೂರು ಸಪೂರ ಉಂಡು ತಾದಿ ಅಲ್ಲಿ ಪೂರ ಪೋಂದುಲ್ಲೇರು ಅದ ಅಣ್ಣೆ ಬತ್ತೆ ಎಂಕ್ ಪನ್ಪಿನಿ ಆಗಲ್ ಪೂರ ಪೋಂದುಲ್ಲೇರು ನಾನು ಆಗಲಿನ ಪೂರ ಅಡಿಗೆ ಪಾಡು ಪೋಡ್ಚಿ ಬಂದೆ ಅಂಚ ಪೋಪೆದು ಬೈದೆ ದುಂಬಲ ಪೋಲಿ ಒಂಚೂರು ಅవి ಕೆಸರು ಪೂರ ಕೆಲ ಒಂಚಂತೆ ಬಂಗ ಅದೇ ಪೂರೆ ಬಾರಿ ಬಂಗ ಕೆಸರು ನೋಡಿ ಪೋಂದುಲ್ಲೇರ ಎಂಟ ಅಲ್ಲೇ ದೀಸೋಲಿಕ್ಕನು ಅದು ಪೋಡ್ಸಿದ ಸೈಡ್ ಕೊರಿಯರ್ ಅಂದೆ ಗಾಡಿ ಪಾಡ ಓದ್ದೆ ಕೆಸರಲ್ಲ ಎಂತ ಗಾಡಿ ಪಾಸ್ ಅಂದು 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 ಒಂದು ಗಾಡಿ ಒಂದು ದೀಪುಡು ಒಂದು ಒಂದು ಲಕ್ಷನಗರ ಬಾಯಿಗೆ ಡೆಕೋರೇಷನ್ ಪೂರ ರೆಡಿ ಆತಂಡು ಭಾರಿ ಶೋಕ್ ಆತಂಡು ಎಂಕ್ಲಿತ್ತೆ ಬತ್ತ ನನ್ನ ಪಾಡೋಡು ಬಾಲೆ ತೊಟ್ಟಿದ್ದು ಬಾಲೆಗೆ ಡ್ರೆಸ್ ಪೂರ ಪಾಡೊಂದುಲ್ಲೇರು ಲೈಡ್ ಬೆನ್ನೀರು ಪೂರ ಬೈದೇರು ಬಾಲೆದ ಪೊಪ್ಪ ನಿಲ್ಲದಾಗೆಲ್ಲ ಬೈದೇರು ಆಪೆ ಸೈಡ್ ಉಳ್ಳೇರಾಗಲೇ ಇತ್ತೆ ನನ್ನ ತೊಟ್ಟಿಲು ಪಾಡಿನ ಶಾಸ್ತ್ರ ಉಂಡು. ಅಂಚನೆ ಅಂಚನೆ ಗ್ರಾಮದ ಒಡೆಯ ನೆಚ್ಚಿದ ಮಾಲಿಗೇಶ್ವರ ದೇವರೆಲ್ಲ ಅಂಚನೆ ಕುಲಪ್ಪ ಅಪ್ಪಾಯನಂತಿತ್ತನ ಭಗವತಿ ಈ ಕೊಟ್ಟರು ಅಂಚನೆ ತಳತನಾಗೆ ಮೂಲನಾಗಿ ಅಂಚನೆ ಪಂಜುರ್ಲಿಂದ ಈ ಗ್ರಾಮದ ಪಂಜುರ್ಲಿಂದ ಇನ್ನಿತ್ತೆ ಬಾಲೆದು ತೊಟ್ಟಿಲು ಪಾಡಿನ ಅಂಚಿನ ಸಮಯ ಅಪ್ಪೆ ಭಗವತಿ ಸ್ವಾತಿನ ಮಟ್ಟಿಗೆ ಒಂದು ಗಂಟೆ ಬಾಲೆ ಬರ್ತಾರೆ ಇನ್ನು ಆ ಬಾಲೆಗೆ ತೊಟ್ಟಿಲು ಪಾಡಿ ಈ ಸಮಯಡು ಎಂಕಲಿಗೆ ವಿಷನ ಅಮೃತನ ಇಂಚಿನ ತಿಂದಿದ್ದು ತಿಳಿಯಲ್ಲ ಸ್ವಾತಿ ತಿಳಿಯಲ್ಲ
ಅಂಕುರ ಬಾಲ್ಯ ತೊಟ್ಟಿಗೆ ಹೊರಲು ಇತ್ತಿದ ಅನುಗ್ರಹ ಕೊಟ್ಟು ಏಕೆಂದರೆ ಮಾತಿನ ರಕ್ಷಣೆ ಕೊಟ್ಟು ಆ ಬಾಲ್ಯನ ನನ್ನ ಉತ್ತರೋತ್ತರ ವಿದ್ಯಾ ಅಲ್ಲ ಆರೋಗ್ಯ ಕೊಟ್ಟು ನಡಪಾಡಿಕೊಂಡು ಅಂತೇಳಿ ಮಾತಾ ಕುಟುಂಬದ ಎರಡು ಕುಲ ಕುಟುಂಬದ ಕೈಗಾರಿಕೆ ಸುಖ ನಡಪಡಿ బాలద పప్ప బాలి చైన్ పాడుందలేరు ಅಯ್ಯ ನಾನೆಲ್ಲ ಗೆತ್ತೆ ಆಗ್ತಿದ್ದೆ ಗೆತ್ತಂದಿಲ್ಲೇರು ಪಾಡು ಇರುತ್ತೆ మనసుకు రెడీ అవునండి పూర సెట్ మధ్య వెళ్ళారు ఆయుష్లో పోయి బలసరి ಪಿದಾಯಿ ಪೂರ ಇಂಚನೆ ಇಂకొಂಚೂರು ಪಿದಾಯಿ ಬರ್ತೀನಿ ಚೂರು ಫೋಟೋ ಗೆಪ್ಪುಗ ಬಂದು ಫೋಟೋ ಗೆಪ್ಪು ಬಡ ಒಂದೊಂದು ಮನಸ್ಸು ಮಲ್ಪುಗ ಕೋರಿನ ಸ್ಟ್ಯಾಂಡ್ ಬುಕ್ಕ ತಿನ್ನೊಂದಿಲ್ಲ ಇಂಕಲ್ಲ ಒಣಸಾಂಡ್ ಪಾಪ ಆಯುಷ್ ಬಲಸೊಂದಿರ್ತೇಬೇಕ ಆಯಂ ಪೂರೆ ಬಂದು ಇಂಕಲ್ ಬಲಸರಿ ಗುಸಿಯ ಬಿದ್ದಣ್ಣ ಟೈಮ್ ಟಿವಿ ಇನ್ಸ್ಟಾಲ್ ಬರ್ತೀರಾ ఒక బుర్దు బర్పిల కాలేజ్ బర్పిల కాలేజ్ ఒక ಆಯ ಫೋನ್ ಮಲ್ತೆ ಆಯ ಬರ್ನಾಗ ಅರ್ನ ಫಿಟ್ಟಿಂಗ್ ಅಂದು ಬೊಕ ಹೆಂಗಲೆ ಆಗಲ್ ಬರ್ತಾರೆ ಯಾನ್ ಯಾನ್ ಮತ್ತೆ ಬರ್ತೀನಿ ಇಲ್ಲ ಹಿಂಗಲ್ಲ ಐಸು ಸಾಕಾಗ ಐಸು ಬಲಸಂತಿ ಅಕ್ಕ ಬಂತು ಮೂವಿ ಪೋయింది ಕಾಂತಾರ ಲಾಯ್ಕೊಂಡಿಗೆ ಮೂವಿ ಟಿಕೆಟ್ ಸಿಕ್ಕುಜಿ ತೂಡು ಟಿಕೆಟ್ ಸಿಕ್ಕುನ ಗ್ಯಾರಂಟಿ ಇಜ್ಜಿ ಟಿಕೆಟ್ ಸಿಕ್ಕಣ ಪೊಪ್ಪಿನಿ ಎಣ್ಣೆ ತೂಪೆಗೆ ಎತ್ತಿಟ್ಟೆ ಬಂತೆ ಪೂರೆಗೆ ಅದು ಇಂಟ್ರೆಸ್ಟ್ ಇದ್ದು ಮೇಲೆ ಸಾಕಂಡು ಗಂಟೆ 4 ಕಾಲ ಅದಾಣ ಇಸ ನಾನು ಒಂದು ಡ್ರೆಸ್ ಪೂರ ಅವರ ಫ್ರೆಶ್ ಅದು ಇಂಕೊರ ಮೀಯೋಡು ಒಂದು ಪೂರ ಅರ್ಧ ಪಾಡ್ನಾಗ ಗಂಟೆ ಬೊಕ್ಕ ಇದಾಗ ಪೊಪ್ಪಿನಿ ಅವೇದು ಇಲ್ಲ ಅನ್ಕೊಳ್ಳಿ ಒಂದು ಬಿಗ್ ಬಾಸ್ ತೂಕನ ಬಂದಿನಿ ರಕ್ಷಿತಾ ಶೆಟ್ಟಿ ಬಿಗ್ ಬಾಸ್ ಇಲ್ಲಾಗ ಎಂಟ್ರಿ ಒಂದು ದಾದ ಪಾತಿರು ಕೋಡೆಂತ ಜೋರು ಪಾತಿರು ಇರ್ತೀರಪ್ಪ ನಾನು ಅಲ್ಲಬಹುದು ಹಾಗೆಲ್ಲ ಜೋರು ಮಲ್ಪಿರ ತೂಕ ಅಂದು ಇನ್ನೊಂದಿಲ್ಲ ತೂಕ ಏನು ಹಾಕೊಂಡು ಪೋರೆತ್ತಿನ ಪೋಪಿನಿ ಈಜಿನ ಕುಲ್ಲು ಏನು ಅಕ್ಕ ಒಂಜಿರ ನನ್ನ ಅಕ್ಕ ರಂದು ಬಲೆ ಬಂದು ಜೋಕುಲ್ಲ ಪಂಪೇರು ಬಲೆ ಅಂದು ಲಾಯನ ಕೆಲಸತ್ತು ಐಕ್ ಅವು ತದನ ಬಾದಾಮ್ ದತ್ತ ಬಾದಾಮ್ ಮರ ಇದು ಗಿಡ ಐದು ಹೀರೆ ಪೂರ ಪಸತ್ತು ಪಾಡು ನೈಕ್ ಅವು ಪಂಡ ಐಕ್ಲಿಗೆ ಮೆಡಿಸಿನ್ ಲಕ್ಕ ಸೈಪುಜಿಗೆ ಒಮ್ಮೆ ಮಲ್ಲ ಐತೆ ಒಂಜಿ ಮೀನ್ದ ಒಂಜಿ ಶಾಪ್ ಸ್ಟಾರ್ಟ್ ಮಲ್ಪಿ ತುಂಡು ಇಂಕ ತುವೇರೆ ಪೂರ ಆಪುಜಿ ಗಲೀಜ ಪಂಡ ಐಕ ಎನ್ ಇಂಕ ತೋಜನ್ ಲಕ್ಕ ಅಡ್ಡ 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 ಅಡ್ಡದಿ ಒಂದು ಉಪ್ಪಿ ಇಪ್ಪಡ ಬೋರ ಪಂಡ ತೇರ್ಲ ಇಜ್ಜಿರತ್ತ ಅಂದು ಉಪ್ಪಿ ಬತ್ತಿನ ಮೋಣೆ ನೀರು ಪಾಡ್ಯಾನ ಕಪ್ಪು ಕಟ್ಟಿపోతుండు ಮೋಣೆ
ಪೂರ ನೆನಪಿರ ಕಪ್ಪಾತಿ ಜೊಂಬು ಪೊಪ್ಪೆ ನಾನು ಆ್ಯಕ್ಚುಲಿ ಏನು ಪಾಪ ಪಿದೈ ಗೊಬ್ಬರಿಗೆ ಉಟ್ಪುಚ್ಚಿ ಇಲ್ಲಡೆ ಪೂರ ಒಂದು ಉಪ್ಪಿ ರಡ್ಡು ಲೈಫ್ ಒಂದುಂಡು ಐಟ್ ಡಬ್ಬೊಡುಂಡು ಅಲ್ಪುಂಡು ಕೂಡ ಒಮ್ಮು ಅವೇನು ಕೋಡೆ ಒಂಜಿ ವೀಡಿಯೋ ತೋಜತ್ತೆ ಪಿದೈ ದೀತಿನ ಅವಿನ್ಗೆ ಅವೇನು ಇಲ್ಲದೆ ಜೀವರ್ಚಿ ಬಂತೆ ಐಕಂದಲ್ಲಿ ನೆಟ್ ಹೊಸದು ಬಾಡ್ರಿ ಎಂಜಲ್ ಉಂಡಿಯಾ ಇಚ್ಚಿ ಅಲ್ಲ ಪೂರ ಗಪ್ಪಿದ ಕಿಂಜಿಲುಂಡು ಬೊಕೆಂಚಿನ ಮೋಲಿದ ಕಿಂಜಿಲುಂಡು ಅಲ್ಲ ಸಿಂಕ್ ಕೂಡ ಅದು ಕ್ಲೀನ್ ಮಲ್ಪೊಡು ಗಲೀಜು ಮಲ್ಪು ಏನಾಯ್ತು ನಾನ್ ವೆಜ್ ತಿನ್ನಂಚೂರು ಬಂಜಾರ ಹಾಕೊಂಡು ಮಾರ ಬೊಕ್ಕ ಉದಾಸೀನ ಮಸ್ತ್ ದಿನ ಬೊಕ್ಕ ನಾನ್ ವೆಜ್ ತಿನ್ನಿ ಒಂಜಿ 12-13 ದಿನ ಆಡ ನವರಾತ್ರಿಗೆ ಬಿಡ್ತೀನಿ ಬೊಕ್ಕ ಫ್ರೈಡೇ ಬರ್ತಾನೆ ಹಿಂಗೆ ತಿನ್ನೋದಾಗೆ ಸಿಗ್ತದೆ ಒಂದು ವೀಡಿಯೋ ನಿಮಗೆ ಏನು ಮಾಡ್ತಂದ್ರೆ ಈಗ ಅದಕ್ಕೊಂದು ವೀಡಿಯೋ ಇಷ್ಟ ಅನಿಸಿ ಲೈಕ್ ಮಾಡ್ತೀವಿ ಅಂಚೆ ನೀವು ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಅಂಚೆ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತು ವೀಡಿಯೋ ತುಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತು ಎನ್ನ ವೀಡಿಯೋ ಮಸ್ತ್ ಜನ ತುಪ್ಪಿರ ಆಂಡ ನಾನ್ ಸಬ್ಸ್ಕ್ರೈಬರ್ ಬರ್ಪಡು ಆಯ್ತು ಗಾಯ ಸಬ್ಸ್ಕ್ರೈಬ್ ಮಾಡ್ತು ಎಂಕ್ಲಿತ್ತ ಪಿದಡ್ನಿ ಮೂವಿ ತುವೇರೆಗೆ ಅಕ್ಕ ಕೂಡ ಫೋನ್ ಮಲ್ತಲು ಪೋಯಿ ಪಿಕ್ಚರ್ ತುವೇರೆಗೆ ಅಣ್ಣೆ ಟಿಕೆಟ್ಗೆ ಪೋಯಿಗೆ ಪಂಡಲ ಅಂಚ ಪಿದಾಡ್ ಕುಲ್ಲ ಪಂಡವು ಅಂಚಾರಪ್ಪ ಪಿದಾಡ್ ಕುರ್ಲೆ ಅಣ್ಣೆ ಬತ್ತಲೆ ಸೋರೆ ಮಸ್ತ್ ಫಾಸ್ಟ್ ಹೋಗ್ತದೆ ಮಾತ್ರ ದೇವಂಡ ಆಲ್ಮೋಸ್ಟ್ ಟಿಕೆಟ್ ಗೆಪ್ಪರೆ ಕುಂತೋಡು ಅಂಚ ಅಲ್ಲಿ ಅಕ್ಕನಾಗ ಪೋರೆ ಪಂತ ಬೇಗ ಲೈನ್ ಉಂಟ್ಲೆ ಬಂದು ಆಗಲು ಪೋತೆರಿಜ್ಜೆ ಗೊತ್ತು ಜೀಸ್ ಎಂಕ್ಲೆ ಅವರು ತುಂಬೋಡ ರಿಕ್ಷಾ ಸಿಕ್ಕೊಂದಿಜ್ಜಿಗೆ ಅಂಚೆ ಎಂಕ್ಲು ಫಾಸ್ಟ್ ಹೋಗೋದಿಲ್ಲ ಬತ್ತ ಎಂಕ್ಲು ಫೈನಲಿ ನಾನು ಟಿಕೆಟ್ ಒಂಜಿ ತಿಕ್ಕೊನೋ ಬಾಕಿ ಆಶನಾಗ ದುಂಪು ದೂಸದಿಂತಲ್ಲಿ ಸೀಟ್ ದಿವೇರಿ ಟಿಕೆಟ್ ತಿಕ್ಕದಿದ್ದು ನನ್ನಲ್ಲ ಆಗಲು ದುಂಪು ದಿಸಿದೇರಿ ಎಂಚತ್ತು ಪಿಕ್ಚರ್ ನನಲ್ಲ ಆಯ್ತು ಇದೊಂಟ ಫೈಟ್ ಇಸೆ ಕಾರ್ ಬತ್ತು ಬೇಗ ఒక అంశాన్ని దాని ಎಂಕ್ಲು ಗಾಳಿ ಬರ್ಪುಜಿ ಬಂದು ಫ್ಯಾನ್ ತಿನ್ನಲ್ಲ ಎಂಕ್ಲು ಈ ಸೈಡ್ ಬತ್ತು ಕುಲ್ದ ಅಂಚೆ ಕುಲ್ಲದ ಐಕಾಯ ಗರ್ವ ಐಕಾಯ ಮೊಬೈಲ್ ತೊಗೊಂತಾನೆ ಮೊಬೈಲ್ಗೆ ತಂದೆ ಏಕೇನು ಮೊಬೈಲ್ ಆಯ್ತು ಮೂವಿ ನಾನು ಅರ್ಧ ಒಂದು ತುಕ್ಕ ಇಂಕ್ಲನ ಇಲ್ಲ ಪಿತಣ್ಣಿ ಮೂವಿ ಮುಗಿಂಡು ಎಡ್ಡೆ ಎತ್ತಂಡ ಪಿಕ್ಚರ್ ಇಂದಿನ ದೈವ ದೇವರನ್ನ ಒಂಜಿ ಕತೆ ನಮಕ್ ಗೊತ್ತಾಪುನ ಆಂಡ ಅವೇನು ಕೆಲವು ವೇಷ ಪೂರ ಪಾಡ್ದು ಪೂರ ದೈವ ದೇವರನ್ನ ಅವಮಾನ ಮಾಡ್ತಲ್ಲೇರು ಅವು ಒಂಜಿ ಮಲ್ಪರೆ ಬಲ್ಲಿ ಪಿಕ್ಚರ್ ಲಕ್ಕನೆ ತೂಲೆ ಪಣೊಂದುಲ್ಲೆ ಒಕ್ಕಿಲ್ಲ ಪೊಕ್ಕ ಹಾಯ್ ಗಂಟೆ 11 ಕಾಲ ಅಂಡ್ ಬತ್ತ ಇಕ್ಕಲಿಲ್ಲ ಗಂಡ ಒಪ್ಪಿನೈಟ್ ಬೊಕ್ಕ ಬರ್ಚಿ ಬಂದು ಕ್ಯಾನ್ಸಲ್ ಆಗ್ತದೆ ಟಿಕೆಟ್ ತಿಕ್ಕುಜಿ ಬಂದು ಬೊಕ್ಕ ಕೂಡ ಅರ್ಜೆಂಟ್ ಫೋನ್ ಮಾಡ್ತೋದು ಬಲೆ ಬಂದು ಲಾಯ್ಕತ್ತೆ ಮೂವಿ ಪೂರಗಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಒಂದು ವೀಡಿಯೋ ಇಡೆಗೆ ಏನು ಮಾಡ್ತದಿಲ್ಲ ಈಗ ಈ ವಿಡಿಯೋ ಇಷ್ಟ ಆಡ ಒಂಜಿ ಲೈಕ್ ಮಾಡ್ತಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಅಂಚನೆ ಸಪೋರ್ಟ್ ಮಾಡ್ತದೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್